ಮಾತಾಡಿ ಎಂಕೆ ಇಲ್ಲದಿಕ್ಕ ನನ್ನ ನಿಕ್ಕಲ ಬಂಪೆ ಮೂಜಿ ಕಾಷ್ಟಾಯ ಉಡ ಮಲೆಪ್ಪ ದಿಬ್ಬ ನೀರ್ನತ್ತ 22 ತೀರ್ಥ ಮೂರೋಡು ದಾನೆ ನೆನ್ನೆ ಬೆರಿ ಬರ್ತ ಬಾಪುದ ಉದಯನ್ನ ಬೆರಿಯ ಬರ್ಪ ಕಲ್ಲಿ ಉಡೋಡು ಈ ಮಿತ್ತ ತೀರ್ಥ ತೂ ಒಂದು ಬರ್ಪ ಅಂದು ಈ ಬಲೆಕ್ಕ ಜೋಪುರ ದಿಪ್ಪರ ಬತ್ತನೇನ ಅತ್ತ ಅತ್ತ ನಾಯಿಕೇನ ಓವು ಇಲ್ಲೂ ಓವು ಒಂದು ಏರೇನಾ ಏನಡ ಓವು ಇಲ್ಲಂದ ಅವು ನಾಯಿ ಇಲ್ಲೋ ಒಂದಕ್ಕೆ ನೆತ್ತು ನಾಯಿ ಕುರೆ ಪುಣ್ಯ ಅಂಚನೆ ಓವು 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 ಅಂದ ಎಲ್ಲ ಮೂಜಿ ದಿನದ ಇಂಚಿ ನಾಡೊಂದಿಲ್ಲ ಎಂಕೆ ತಿಕ್ಕಿಜಿ ನಾಯಿಗೆ ಹೋಗುದು ಬಂತು ಈ ಓವೇನು ನಾಡೊಂದಿಲ್ಲ ಯಾನು ಸಾವುದ ಬರ್ಕೆ ಓಳು ಕಲುವ ಬಜ್ಜಿ ಸಾಯದ ಬರಿಕೆ ಸಾಯದ ಬರಿಕೆ ಬಂಡಂದು ಸಾಯದ ಬರ್ಕೆ 22 ಸಾಯದ ಬರಿಕೆ ಅಂದು ಅವೇ ಮುಂದೇನಾ ಒಂದು ಅಜ್ಜರು ಏರು ನಿನ್ನ ಅಮ್ಮೇರ್ ನಮ್ಮೇರ ಅತ್ತು ಎನ್ನ ಅಮ್ಮೇರು ಎನ್ನ ಎದುರುಡೆ ಉಂಟೊಂದು ಅಜ್ಜರು ಎಂದು ಬನ್ಪುಣೆಯಲ್ಲಿ ಅಂತ ಅಜ್ಜರೆ ಪ್ರಾಯದಾಗ್ಲಿ ಅಜ್ಜರಿಂದ ಮನಲಿಯ ಹಿರಿಯಾರು ಹಿರಿಯ ನಾಗರಿಕೆ ಹಿರಿಯ ನಾಗರಿಕೆಯನ್ನು ಪನ್ನೇರಲ್ಲ ಬೋಡಿಗೆ ಹಾಕೊಂಡು ನಿಖಲು ಪೂರ ಮಾತಾದಿಕ್ಕಿರ್ಲ ಧರ್ಮಕ್ಕೆ ಏನ್ ಬರ್ಬೇಕ ಹಿರಿಯ ನಾಗರಿಕೆ ಅಂಚಾದೆ ಹಿರಿಯ ನಾಗರಿಕೆ ಆತ ನೀನು ಒಂದು ಅಧಿಕಾರಿಲು ಕಾಂತಣ್ಣ ಅಧಿಕಾರಿ ಅಂದು ಯಾನೆ ಹಿರೇನ ಅಂದು ಅಡ್ಡವರು ಲಕ್ಕ ಯಾನ್ ಈ ಒಲ್ಪಾಡ್ದು ಬತ್ತನಿ ಏನೂರದ್ದು ಹತ್ತನ ಊರುಡ್ದು ಈತ ಮುಟ್ಟ ಕಾಡು ಹಿಡಿತಾನ ಹತ್ತು ಬಕ್ಕ ಯಾನು ಊರದ್ದು ಬತ್ತನಿ ಅವೇ ಊರು ಹಿಡಿತು ಬತ್ತನ ಅಂದೆ ಈತ ಮುಟ್ಟ ಕಾಡು ಹಿಡಿತಾನ ಯಾನು ಯಾನೂರು ಏನೂರು ವೇಣೂರು ಹಿಡ್ದು ಅಲ್ಪ ಓಲು ಈ ಅಜ್ಜಿಲ್ಲ ಅಜ್ಜಿಲ್ಲಲ್ಲ ಅಜ್ಜಿಲ್ಲ ಅಂದು ವೇಣೂರು ಅಜ್ಜಿಲೇರು ಕಾವಂದೇರು ಅಂದು ಅಂದು 6-4 ಬತ್ತನೆ ಅಲ್ಪಾಡ್ದು ಈ ದುಂಬೆ ಅವಳುಲ್ಲನ ತಿಂಚಿ ಬಾ ಸೇರ್ನ ಏನ ಇಂಚಿಪ್ಪ ದುಂಬೆಯನ್ನು ಅಮ್ಮೇರಿಸ್ತೇರು ಇಂಚ ಬುದಾರು ಆರ್ನ ಬುದಾರಿ ಎಂಚ ಅಂದು ಯಾನ್ ಪಂಡೆಂದ ಮುನ್ಪಾಡ್ದು ಒಲ್ಪಾಡ್ದು ಊರ್ನೊಂದು ಗೊತ್ತಾ ಅಂದು ಅರ್ನ ಪುದರ್ಲ ಸರಿ ಕಟ್ಟುಂಡ ಒಂಜಿ ಸಭೆಟ್ಟು 4 ಜನ ಸೇರ್ದಿನ ಮರ್ಯಾದಲ್ಪ ಅಮ್ಮೇರ್ನ ಪುದರ್ಲ ಬನ್ಪಲೆಕ್ಕಿ ಆ ನಮನೆದ ಪುದರ್ ಅವು ಆಣನ ಪುದಾರ್ದ ಲೆಕ್ಕೊಂಡ ಪೊಣ್ಣನ ಪುದಾರ್ದ ಲೆಕ್ಕೊಂಡ ಒಂದೇ ಪೊಣ್ಣನ ಪುದಾರ್ದ ಲೆಕ್ಕೊಂಡು ಅವು ರೀತಿ ಐ ಬೇಬಿ ಶೆಟ್ಟಿ ಅತ್ತ ಅಂದು ಬೇಬಿ ಶೆಟ್ಟಿ ಅಂದು ಬೇಬಿ ಶೆಟ್ಟಿನ ಮಗನೇ ಏನು ನಿನ್ನ ಬುದಾರು ಎನ್ನ ಬುದಾರು ಪ್ರಜ್ವಲಿ ಪ್ರಚಾರ ಮಲ್ಪ ಮಗ ಅಂಚಾಲ್ನ ಅಮ್ಮನ ಪ್ರಚಾರ ಮಲ್ಪ ದಾಯ ಅಮ್ಮನಗ ಪ್ರಚಾರ ಮಲ್ಪ ಪ್ರಪಂಚಡು ಅಮ್ಮೆ ಎಂಚ ಇತ್ತಿಲ್ಲ ಅಮ್ಮೆನೇ ದೇವೇರು ಎನ್ನ ಅಮ್ಮೆರೆ ನೇರ್ಲ ಪ್ರಚಾರ ಮಲ್ಪೋಡು ಇಜ್ಜಿ ಇತ್ತ ಸಾಧಾರಣ ಪ್ರಚಾರ ಆತಂಡು ಹೌದಾನೆ ದಾನೆ ಅಂಡ 6 ಪೋಪಣಾಕಲು ತೂಪನಲ್ಪ ಸಾಡಿಡೆ ಇಪ್ಪೇರು ಸಾದಿಡು ಬಂಡ ಕಣಿಟ್ಟು ಪಾಪುಡು ಪುರ ಜೆತೊಂದಿಪ್ಪು ಅಪಗಾಯಿ ಒಂತೆ ಗಿರಿಂಜ ಆತ ಬರ್ಪೇನಾ ಆತ ಬರ್ನಾಗ ಏನೊಂದು ಈತಲ್ಲ ಪರೋಡು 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 ಅಕ್ಲಂಚ ಬರ್ನೆಡೆ ದೇಶ ವರಿತ್ತನು ಅಕಲು ಯಾನುವರಿನ ಬಂಗೋಡು ಮಾರ್ಯಾರೆ ಎಲ್ಲ ಶುರು ಮಾಡ್ತಿದ್ದು ಎನ್ನ ಅವು ಒಂಜಿ ಬರೊಂದಿತ್ತಾನ ನಾನು ಒಂತೆ ಅಮ್ಮೇರ್ ದಿಂಜ ಯಾನು ಒಂತೆ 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 ಬಂಡ ಬಲ್ಪುಡ್ದು ಕತ್ತಲೆ ಮುಟ್ಟ ಅಂತ ನಿಂತೆ ಒಂದು ಬೇಬಿ ನಮಗೇನೆ ಅಂದು ಇದಾನೆ ಬತ್ತ ಮಗ ಯಾನು ಕಾವಂದೇರು ಪಾರಾಂಡೇರು ಬೊಕ್ಕ ಇಂಚ ಮಲ್ತನ ನಾನು ಉಂತ್ಯರ ಬಿಡುವೇರ ತಾನೆ ಬೊಕ್ಕ ಈ ಪಾತೆರ್ನೆ ಇಂಚ ಅಮ್ಮನ ದೂರ ಒಂದು ಬರ್ಪ ಉಂತ್ಯ ಅಂಚತ್ತಿ ಯಾನು ಮಲ್ತನ ಬೇಲೆ ಸರಿ ಅವಂದ ನಾನು ಕಡಪುಡ್ ನತ್ತು ಬೊಕ್ಕ ಆರು ಏನೊಂಜಿ ಬೇಲೆಗಂದು ನಿಗಂಟು ಮಲ್ತು ಕಡಪುಡ್ ಬೇಲೆಗ್ ಮೂಲು ಅಂದು ಮೂಲು ಇತ್ತನಕ್ಲೆ ಬೇಲೆ ಹೆಜ್ಜೆ ಜೆತ್ತೊಂದುಲ್ಲೇರು ನಿಕ್ಕ ಮೂಲು ಬೇಲೆ ಹಂಚಿನ ಅಂಚತ್ತ ಬೇರೆ ಪ್ರಾಯದಾರ ಗಿರಿ ಎನ್ನಡ ಪೆದಂಪಾಚಾರ ಕಲುವ ಮಜ್ಜಿ ನಿನ್ನ ಪೆದಂಪಾಚಾರ ಬಗ ಹೆಂಚಿನ ಒಂಜಿ ಪನ್ನ ಪ್ರಾಯದಕ್ಲೆ ಅರ್ಥ ಹೌದು ಹೆಂಚಿನ ಒಂದು ಏನೊಂಜಿ ಬೇಲೆಗಂದು ನಿಗಂಟು ಮಲ್ತು ಕಡಪುಡ್ ನೀಡೆ ಈಡೇಗ ಹೆಂಚಿನ ಬೇಲೆ ಏನೊಂದು 20 ಮುಟ್ಟ ಹೋದು ಅಲ್ಲ ಅಂತೇಳಿ 20 ಬತ್ತ ಮತ್ತೆ ಬೋಲ ಅಂಚತ್ತಿ ಬತ್ತನಾಗ ಬೇಲೆ ಕೊಡ್ತೇನೆ ಹೆಂಚಿನ ಬೇಲೆ ಮುಲ್ಪ ಅಧಿಕಾರಿಲೇನಾರ ತೂದುವಾರ ಅಂತೇಳಿ ತುಳ ಅಂಚಲ್ಲಾರು ಸರಿ ಉಳ್ಳೆ ಸರಿ ಇಲ್ಲಾರ ಇತ್ತ ದುಂಬದ ಲೆಕ್ಕನೇನ ಅಥವಾ
ತೀರ್ನ ಅಂಚಿಂಚು ಪೋರ ದುಂಬೆಂಚೆತ್ತ ತುಂಬ ಅಂಚಿಂಚು ಪುರ ಬಾರಿ ಪೆಟ್ಟು ಪುರ ಮಲ್ತನಾರ್ ಗತ್ತೆ 17 ದಂಡು ಜೈತಾರ ಹಾ ಸತ್ಯ ನಿಗಂತ ಇರು ಜೈತದಾರ ಕೇನ್ನ ಮಾರ್ಯಾರೆ ಈರೆ ನಿಕ್ತ ತೂಣಗ ಅಂಚ ತೋಜ್ ಅಂಚದಕ್ಕೇನ್ ವಂಚನೆ ಮಗ ಹಾ ಪ್ರಾಯದಕ್ಲು ಜವ್ವನೋಡು ಇಂಚೆ ಇಂಚೆ ಮಲ್ತೊಂದಿತ್ತಿருந்து ಬಂಡ ಏರ್ಲ ನಂಬುಜೇರು ದಾಯಿ ದೈ ಅಕ್ಲ ಜವ್ವನೋಡು ಅಕ್ಲು ಬೆನ್ಪುನೇನೆ ಈ ಜೋಕುಲು ತೂತುಜ ಹಾ ಅಂಚದ್ ಯಾನ್ಲಕ್ಕೆ ಹಿರಿಯ ಕಲಾವಿದೆ ಇಪ್ಪುಯಿ ಹಾ ಆ ಇಂಚಿನ ಕಲಾವಿದೆ ಹಾ ಈತಲಾಗಿ ಒಂದಿತ್ತೆ ಹಾ ಈ ಜೋಕುಲು ತೂಪುನಿ ಏಪ ಏಪ ಆ ಕಲಾವಿದೆ ಪರಬ್ಬೆ ಐನರ್ದ ಬೊಕ್ಕ ಅನ್ನಂದು ಈ ಪರಬ್ಬೆಲ್ಲ ಆಗ್ಯರ ಉಂಡ ಹಾ ದಾಯಿ ಹಾ ಆ ಲಾಗಿನ ಬರ್ತುಡು ಈ ಜೋಕುಲು ಬುಟ್ಟೀಜ ಅವೇ ಅಂಚಾದ್ ಕೆಲವು ಹಿರಿಯ ಕಲಾವಿದರು ಲಾಗಿದ್ದನ ಬಂಡ ಕರ್ರ ಕೈಲಿ ಕಂಕಣ ನಾಡೆ ಮುಟ್ಲ ಲಾಗಿದ್ದಾರೆ ಅಳುವ ಬಜೆ ಏನಂತು ಎರವತ್ತನ್ನ ನಂದು ತಾನೆಗೆ ಹಿರೇನು ಆರು ತಿಕ್ಕಿ ಗುಡ್ಲ ಅಧಿಕಾರಿ ತಿಕ್ಕಿ ಗುಡ್ಲೆ ಬಾಯ್ಡ್ ಪಾತ್ರ ಸೈಟ್ ಕೊರ್ದೋಲ್ಲ ಅಂತೇನೆ ಕೊರು ಮಗ ತಾನೆ ಕೊರು ತಾನೆ ಕೊರು ತಾನೆ ತನಿಖಲ್ ಪಂಡೇರ್ ನಂಡೆ ನೀರೆಗ್ಲ ಕೊರು ಕೊರು ತಾನೆ ಇರ ಪೋವನ ತಾನೆ ಬಂದೆ ಪೋವನ ಓಲ ಹಾ ಇಂದೇನು ಕೊರಿಯರ ಬನ್ನೇನ ನಂದು ಇದು ಎಂಕ ಕಡಪುಣ್ಣೇನ ನೆಟ್ಟು ಕಾಬಂದೇರ್ ಬರೆತೆರಿಗೆ ಅಕ್ಷರೋಡು ಇಂಬೇನ ಗೆಬ್ಬುಗು ಕುಲ್ಲವನ್ನ ಕುಲ್ಲವೇ ಬೊಕ್ಕ ಓಲೆಡು ಅಕ್ಷರಡು ಬರೆಪುಣೆ ತಂದೆ ಕೆತ್ತಾಯಿರ ಪುಣಂಬೆ ಅಂಚತ್ತಿ ಕೆಲವೊಬ್ಬರ ಪೆಟ್ಟಿದಾಕ್ಲೆಗೆ ಬರೋ ಸೂಚ್ಯವಾದ ಕಡಪಿಡ್ಜೇರ ಅನ್ನಂದು ಒಂಜಿ ನಿಕಲ್ನ ಗುಟ್ಟುದ ಸಂಖ್ಯೆಲೇನು ಅತ್ತಂದ ಗುಟ್ಟುದ ಚಿಹ್ನೆಲೇನು ಪುರ ಕಡಪಿಡ್ಜೇರ ಅಂದು ಅಂಚತ್ತು ಅಕ್ಷರಡು ಬರೆತುಂಡು ಬರೆದು ಕೂಡ ತ್ಯಾಂಪನಲ್ಲಿ ಕೊಟ್ಟು ಕಲಿಸಿದ್ದೇನೆ ಅಂತ ಬಂತೇರಿಗೆ ತ್ಯಾಂಪನಲ್ಲಿ ಕೊಟ್ಟು ಹಾ ಕೊಟ್ಟು ಬುಕ್ಕ ಪಿಕ್ಕ ಸೇರೆಡ ಕೊಡ್ತೇರಿ ಏನಡ ಕೊರ್ತಿ ಹಾ ತ್ಯಾಂಪನಲ್ಲಿ ಕೊಟ್ಟು ಕೊಟ್ಟು ಕಲಿಸಿದ್ದೇನೆ ಅವು ಯಾನು ಓದುವೆ ಹಾವ ಈ ಮೂಜಿನಾಂಡ ಬಿದಾಡ್ದು ಅಂದು ಇಂತನ ಮಗ ಇಜ್ಜಿಜನಿಗೆ ಓಡೆಗೆ ಒಣಸ್ವಾಲ್ಪಣ ಎಂಕ ಕಾವಂದೇರ ಒಂಜಿ ಬೇಲೆ ಕೊರಿಬೊಕ್ಕ ಆ ಬೇಲೆ ಒಂದೇ ಏನು ಒಣಸ್ವಾಲ್ಪಣ ಕ್ರಮ ಇತ್ತು ಎಂಕ ಕಸಬು ಮುಖ್ಯ ನಮಕ್ ಅದೇ ಬೇಲೆ ಮುಖ್ಯ ಉಣ್ಪನ ವಾಲಂಟಿಯರಿಯ ಉರ್ಪೆಲ ಉರ್ಪೇಲು ಉರ್ಪೆಲ ಅಂಡ ಉಣ್ಪೆ ಹೊಲಂತ ವಾಲಂಟಿಯರ್ ಅಂಡ ಕೊಣಪ್ಪೆ ಹೌದಾ ಇಲ್ಲಲ್ಲ ಉಣ್ಪುಣಕ್ಲು ಇಂದಾ ಓ ಬಣ್ಣಕ್ಕೋ ಜಗರಡ್ಡ ಬಲಸು ಬತ್ತನಕ್ಲೇನು ಪೂರ ಉಲಾಯಿಲೆ ಪಡಾದ ಬಾಳ ಸುನ್ನೇನ ಅವು ಮುಲ್ತ ಮರ್ಯಾದಿ ಉಂಡುದು ಖರ್ಚಿಗೆ ದಾಲ ಬೋಡ ಅವು ಅತ್ತೆ ಇರೆ ಇರೆ ಕೊರೋನಾಗ ಬರ್ತೀವನ್ರಲ್ಲ ಅತ್ತೆ ಅವು ಅಲ್ಪಾರ್ದ ಬತ್ತಿಯೋಕೆ ಈರಡೆ ತೆತ್ತನ್ನು ನಂದ ಅತ್ತೆ ಬರ್ತಿ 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 ಅವು ನಾನು ಬರ್ತೀವಿ ಅಂದಕ್ಕೆ ಏನು ಜಾತಿ ಸಿಕ್ಕಿದ್ದು ಬಿಟ್ರೆ ಕಲ್ತದ್ದು ಬುದ್ಧಿ ಅಲ್ಲ ಅನ್ನೊಂದು ಪಾತೆರೊಂಡು ಓಲು ತಿಕ್ಕುಂಡ ಅವಳು ದೇತನು ಗೊತ್ತಾಣತ್ತ ನಾನು ಓಲೆ ಓದುದು ಐಕ್ಯ ಉತ್ತರ ಕಡಪುಡುವೆ ಈ ಉಂಡುದಂತ ವಿಶ್ರಾಂತಿ ಮಾಡಲ್ಲ ಏನು ಪಿದಾಡುವೆ ಅಂದು ಬರ್ಬೇಡ ಅಂಡು ಬೋಲ ಉಂಡುದು ಬೋಲ ಅಂದು ಏನು ಹೋಪೆ ಇಲ್ಲ ಬುಕ್ಕಲ್ಲ ಬೋಪೆ ಬೋಪೆದು ಇವಲ್ಲ ಬೋಯನ ಅತ್ತೆ ಓ ಏನು ಪಿದಾಡ್ನೇ ಪಂಡ ಉಂಡುದು ಬೋಲ ಅಂದು ಉಂಡುದು ನಿಕ್ಕದಾಲ ಬೇತದಾಲ ಬೋಡ ಅವೇ ಇರು ಏಪಕ್ಕೆ ಏನ್ ಬಾರ ಕಾತಂತೆ ಎಂಚಿನ ಬೋಡು ಒಂದು ನಿಕ್ಕಲು ಉನ್ಪುನ ನುಪ್ಪೇತಿ ಅತ್ತೆಂಕ್ಲ ಮಣ್ಣು ತಿನ್ಪುನಿ ಉರ್ಪೆಲೆ ಉನ್ಪುನಿ ಉನ್ಪುನ ಅವು ಕಂಡ ದಾರಿಯನ ಅತ್ತ ತಿತ್ತೆಂಕ್ಲ ಮರಟ್ಟಲ ಮಲ್ಪುವ ಅರಿನ ಅರಿ ಅವು ಮರಟ್ಟಿ ಇಂಚಾಪಣ ಬೇರೆ ಅವೆಂಚ ತೂಲಬಹುದು ಕಾಳುವ ಬಜ್ಜಿ ఒక ಮರಟ್ಟು ಬಾರಾಪಣಂಬೆ ಕಂಡೊಡು ಬಿತ್ತದು ಬಾರು ಮಲ್ಪೋಡು ಈಗ ಬಾರು ಗೊತ್ತುಂಡ ಬಾರು ಗೊತ್ತುಂಡ ಅಂಡ ಕಂಡದ ಬಾರು ಗೊತ್ತು ಬೇತೆ ಗೊತ್ತುಂಡ ಬೇತೆ ಅಂಡ ಸುಮಾರು ತೂತೆ ಒಳ ಅಂಗಡಿ ಹಂಗಾಜಿ ಕಂಡೊಡು ಬಾರು ಬಿತ್ತದು ಎಡ್ತದು ಬೊಕ್ಕಾಯಿನ ಅರಿ ಮಲ್ಪುನಿ ಎಂಕ್ಲೆಗೆ ಕಂಡ ಜಾತಿ ಅಂಚದು ಗೊತ್ತಿಜ್ಜಿ ಅರಿಬೋಡ ಅನ್ನ ಇತ್ತನ್ನಂಜಿ ಪಾಡು ರಡ್ಡು ಮುದಿ ಒಂಜಿ ನಾಲು ಮುಡಿ ಅರಿದು ತಂದು ಓ ಊರಂಚನೆ ಮರಿಯಲಡನಗ ಕಾರ್ಯಕ್ರಮ ಇದ್ದಿ ಉರ್ಪುನಿ ಬರ್ಪುನಿ ಬತ್ತನಿದೆ ತಂದು ಹೋಗ್ಬು ನಿಖಿಲ ಕಜಿಪಗ ಮುಂಚೆ ಆಡುವಾರ ಹೆಜ್ಜಿ ಎಂಕ್ಲೆ ಎಡ್ಡೆ ಮುಂಚಿ ಗುದ್ದುದು ವಾಡ್ನು ಏಟೇಪ ನಾವು ತಿಂದು ತೋಳ ಮುಂಚಿದ ನಿಕ್ ಕಜಿಪಗು ಮುಂಚಿ ಬೋಡ ಅಂದು ನಾ ಬ್ಯಾ ಓ ಅಂದಿನ ಮುಂಚಿ ಏನ ಆಡ ಪಂಪೆ ಆಡ ಪಂಪೆ ಅಂತ
ಮುಂಚಿಗೊರ ಮುಂಚಿ ಹಾ ಅವು ದುಂಪ ನಿಖಲ್ನ ಬಸಾಲೆದ ಬಸಳೆ ದೊಂಪ ಎಂಕಲ್ ನವೇ ನಿಕ್ಕೇತ್ ಬಸಳೆ ಬೋಡು ಬಸಾಲೆ ಬಲ್ಲ ಎನ್ನ ಬುಡದಿ ರಡ್ಡರೆತ್ತ ಬಂಜಿನಾಳು ಬುಡದಿ ಬಂಜಿನ ರಡ್ಡರೆತ್ತ ರಡ್ಡರ್ರೆ ಹಾ ಲೆಕ್ಕೊಂಜಿ ಸರಿ ಇದೀತ ಅಂದಂದ್ರೆ ರಡ್ಡು ಪೆದ್ದದಲ್ಲ ಒಂಜಿತ್ತ ಆಜಿ ತಿಂಗಳು ಆಪಣಾತ್ರಿ ಐಕ್ ಅಲೆಗ್ ಬಸಾಲೆ ತಿನ್ನೋಡು ಭಾರಿ ಆಸೆ ಅಂದ ಕಲ್ವ ಏರಲ್ಲ ಬಂಜಿನ ಬಂಜನಕ್ಲಿಗೆ ಬಸಳೆದ ಕಜ್ಪು ಕೊರ್ಪೇರೆ ಅವು ಸೀತ ಮೀರುನತ್ತ ಸೀತ ಅವು ಬುಲ ಇತ್ರೆ ಕತ್ತ ಬಾಲೆಗತ್ತ ಬಾಲೆಗತ್ತ ಆಲೆಗೆ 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 ಸೀತ ಮೀರ್ನ ಬಾಲೆಗೆ ತೊಂದರೆಂಡು ಆಯ್ತು ಒಂತ ಕುಡುಲ ಬತ್ತು ಆವ ಕುಡುಬು ಉತ್ತದು ಗುದ್ದುದು ಐಕ ಪಾಡ್ದು ನಾಲ್ ಪೆಲತ್ತರಿಲ್ಲ ಪಾಡುಡ ಪೆಲತ್ತರಿ ಒಲ್ಪಾಡ್ದು ಅವಳು ಉಂಡಿಯಾ ಬರ್ತಿದ್ದೆ ಏನು ಖರ್ಚಿಗೆ ಏನು ಕೊರ್ಪುಗೆ ನಾನು ಕೆಲವು ಜನಕ್ಕೂ ಕೊರ್ಪುರತ್ತು ಏ ಬನ್ನಾಗ ಅವು ಬೇಗ ಓಪನ್ ಆಗ್ಲಿಕ್ಕೆ ಬೇಗ ಬರ್ತಾನೆ ಅಪ್ಪಂಡೆ ಎಂಕ್ಲೇನು ಕಡೆ ಮುಟ್ಟ ಉಂಟವ